ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಪ್ಯಾನಾಸೋನಿಕ್ ಅಲ್ಟಿಮೇಟ್ ಸೂಪರ್ ವೆಟ್ ಗ್ರೈಂಡರ್, ಎಸ್ಎಲ್ ಶೀಟ್ ಡೈಮಂಡ್ ಹೌಸ್. ಈ ಕಾರ್ಯಕ್ರಮದ ಸಹ ಪ್ರಾಯೋಜಕರು ವೆಸ್ಟಾ ಟ್ರೂ ಪರ್ಫಾರ್ಮೆನ್ಸ್, ಶಶಿ ವಾಷಿಂಗ್ ಪೌಡರ್, ಡೈರಿ ಡೇ ಐಸ್ ಕ್ರೀಮ್, ವಿಕಾಸ್ ಕಾಲೇಜು, ಮೇರಿ ಹಿಲ್ ವಿಮಾನ ನಿಲ್ದಾಣ ರಸ್ತೆ, ಮಂಗಳೂರು. ಸಂತೋಷ್ ರೈಸ್ ಮಿಲ್ಸ್ ರವರ ಡಬಲ್ ಸ್ಟಾರ್ ಬಾಯ್ಲ್ಡ್ ರೈಸ್, ಕ್ವಿಕ್ ಅಂಡ್ ಈಸಿ ಫ್ರಮ್ ಅರುಣಾ ಮಸಾಲಾ, Sun Premium Refined Sunflower Oil, ಸಿಟಾಡೆಲ್ ಡೆವಲಪರ್ಸ್, ರೋನಕ್ ಕಿಚನ್ ಇಕ್ವಿಪ್ಮೆಂಟ್ಸ್. ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ, ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ, ಶ್ರೀಕರಿಕಾಯೇ ದೇವಿ ಪ್ರಭಾವಿ, ಶ್ರೀಕರಿಕಾಯೇ ದೇವಿ ಪ್ರಭಾವಿ, ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ, ಶ್ರೀಕರಿಕಾಯೇ ದೇವಿ ಪ್ರಭಾವಿ, ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ, ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ. ಪಾಲಸಾಗರದಲ್ಲಿ ಉದಿಸಿದ ದೇವಿ, ಪಾಲಸಾಗರದಲ್ಲಿ ಉದಿಸಿದ ದೇವಿ, ಶ್ರೀಲಲಿತೆ ಮಹಿತೆ ಸುರಪೂಜಿತೆ, ಶ್ರೀಲಲಿತೆ ಮಹಿತೆ ಸುರಪೂಜಿತೆ, ಪಾಲಿಸೆ ಲಾಲಿಸೆ ಶ್ರೀಲತಾಂಗಿಯೇ. ಶರಣಾಗತ ದೀನಾರ್ಥ ಪರಿತ್ರಾಣ ಪಾರಾಯಣಿ ಸರ್ವಸಾರ್ಥಿ ಹರೇ ದೇವಿ ನಾರಾಯಣಿ ನಮೋಸ್ತುತೆ. ದೇವಸ್ಥಾನಗಳು ಭಕ್ತರಲ್ಲಿ ಭಕ್ತಿ ಭಾವದ ಸಂಚಲನವನ್ನುಂಟು ಮಾಡಿ ಮಾನಸಿಕ ನೆಮ್ಮದಿಯನ್ನ ನೀಡುವಲ್ಲಿ ಮಹತ್ತರವಾದ ಪಾತ್ರವನ್ನ ವಹಿಸುತ್ತವೆ. ಆದಿಶಕ್ತಿ ಸ್ವರೂಪದ ದೇವಿಯ ಆಲಯಗಳು ನಾಡಿನ ವಿವಿಧ ರೀತಿಯ ಉದ್ದೇಶಗಳಿಗೆ ನೆರವಾಗುತ್ತಾ ಎಲ್ಲ ವರ್ಗದ ಜನತೆಯ ಗೌರವಾದರಗಳ ಕೇಂದ್ರ ಬಿಂದುವಾಗಿದೆ ಎನ್ನಬಹುದು. ಇಂಥ ದೇವಿಯ ಆಲಯಗಳಲ್ಲಿ ಸುಂದರ ಪ್ರಕೃತಿಯ ಹಚ್ಚ ಹಸುರಿನ ನಡುವೆ ಕಂಗೊಳಿಸುತ್ತಿರುವ ಈ ಕ್ಷೇತ್ರವೇ ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನ, ಶಾಂತಿನಗರ, ಕಿನ್ನಿಗೋಳಿ. ಕಿನ್ನಿಗೋಳಿಯಿಂದ ಸುಮಾರು 2 ಕಿಲೋಮೀಟರ್ ದೂರ ಕ್ರಮಿಸಿದರೆ ಈ ಕ್ಷೇತ್ರವು ನಮಗೆ ಕಾಣಸಿಗುವುದು. ತನ್ನ ಮಹಿಮೆಯಿಂದ ಹಾಗೂ ಕಾರಣೀಕದಿಂದ ಈ ಕ್ಷೇತ್ರದ ಅಮ್ಮ ತನ್ನ ಭಕ್ತಾದಿಗಳಿಂದ ದೇವಸ್ಥಾನ ಪೂರ್ಣ ಜೀರ್ಣೋದ್ಧಾರದ ಕೆಲಸವನ್ನ ಮಾಡಿಸುತ್ತಿದ್ದಾಳೆ. ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನ ಶಾಂತಿನಗರದ ಧರ್ಮದರ್ಶಿ ಶ್ರೀ ವಿವೇಕಾನಂದ ಮಾತನಾಡಿ, ಪ್ರತಿನಿತ್ಯವೂ ಇಲ್ಲಿ ವಿಶೇಷ ಪೂಜೆ ಹಾಗೂ ನವರಾತ್ರಿಯ ಶುಭ ದಿನದಂದು ಚಂಡಿಕಾ ಹವನ ಹಾಗೂ 10 ಹಲವಾರು ರೀತಿಯ ಧಾರ್ಮಿಕ ಕಾರ್ಯಕ್ರಮಗಳು ಶ್ರೀದೇವಿಯ ಸನ್ನಿಧಿಯಲ್ಲಿ ನಡೆಯುತ್ತದೆ. 36ನೇ ವರ್ಷದ ನವರಾತ್ರಿ ಉತ್ಸವ ಊರ ಪರವೂರ ಭಕ್ತಾದಿಗಳ ಸಮ್ಮುಖದಲ್ಲಿ ವಿಜೃಂಭಣೆಯಿಂದ ನಡೆದು ನವರಾತ್ರಿಯ 8ನೇ ದಿನದಂದು ಲೋಕ ಕಲ್ಯಾಣಾರ್ಥವಾಗಿ ಹಾಗೂ ಕ್ಷೇತ್ರದ ಜನರ ಏಳಿಗೆಗಾಗಿ ಚಂಡಿಕಾ ಹವನ ನಡೆದು ಪ್ರಸಾದ ರೂಪದಲ್ಲಿ ಅನ್ನ ಸಂತರ್ಪಣೆಯನ್ನು ಏರ್ಪಡಿಸಲಾಗಿತ್ತು. ಅಪ್ಪೆ ಮೂಕಾಂಬಿಕೆನ ಕ್ಷೇತ್ರ ಪ್ರಾರಂಭವಾದ ಈ ನವರಾತ್ರಿ ಉತ್ಸವದ 36ನೇ ವರ್ಷದ ಆಚರಣೆಯನ್ನು ಈ ವರ್ಷ ಮಲ್ತೊಂದುಲ್ಲ.
ಪೂಜ್ಯ ಗುರುವರಿಯರು ಯಾವೊಂಜಿ ಮಾರ್ಗದರ್ಶನ ಕೊಡ್ತಾರ, ಯಾವೊಂಜಿ ಕಟ್ಟುಪಾಡನ್ನು ದೀತಾರ ಅವೇನೇ ಅನುಕರಣೆ ಮಲ್ತೊಂದು ಈ ಸೇವೆ, ಈ ನವರಾತ್ರಿ ಉತ್ಸವದ ಮಹಾಪೂಜೆ ಅಮ್ಮಗ ಅರ್ಪಣೆ ಮಲ್ತೊಂದುಲ್ಲ. ಅನೇಕ ಭಕ್ತರು ಸೇರೊಂದು ನಿತ್ಯ ಈ ಒರಂಬದಿನಲ್ಲ ಅತ್ಯಂತ ವಿಜೃಂಭಣೆಡು ಆ ಸೇವೆ ನಡತೊಂದುಂಡು ಪಣಿಯರೆ ಮಸ್ತ್ ಖುಷಿಯಾವೊಂದುಂಡು. ಈ ಕ್ಷೇತ್ರದ ಮಹಿಮೆ ಇನ್ನೊಂದು ಪನ್ನಗ ಯಾವ ಭಕ್ತರು ತಾನೇ ಅಕಲ್ನಕಲ್ನ ಮನಸ್ಸದ ಇಷ್ಟಾರ್ಥನು ಬಯಸೊಂದು ಮುಲ್ಪ ಯಾವೊಂಜಿ ರೀತಿಯ ಜಾತಿ ಮತ ಭೇದದ ಅಂತೆ ನಮ್ಮ ಮಾತೆರ್ಲ ಮಾನವ ಜಾತಿ ಮಾನವ ಧರ್ಮನು ಪರಿಪಾಲನೆ ಮಲ್ತೋಡು ಆತೆ ಈ ಮಾನವೀಯತೆಯನ್ನು ನಮ್ಮ ಮೆರೆಸವಡು ಅವೇನು ನಿತ್ಯ ಅಕಲ್ನ ನಿಜ ಜೀವನಡು ಅವೇನು ಅನುಕರಣೆ ಮಲ್ಪೋಡು ಅಂತ ಪಣ್ಪಿನ ಆ ತತ್ವ ಆದರ್ಶ ಪೂಜ್ಯ ಗುರುವರಿಯರ್ನ ಆದಿತ್ತಂಡು ಅವೇ ಪ್ರಕಾರ ನಮ್ಮ ಆ ತತ್ವನು ಪತ್ತೊಂದು ಮುಲ್ಪ ಸೇವೆನು ಮಲ್ತೊಂದು ಬರೋದಿಲ್ಲ. ಮುಲ್ತ ಪ್ರತಿ ಒಂಜಿ ಸೇವೆಡು ನಮ್ಮ ಮೂಕಾಂಬಿಕಾ ಸೇವಾ ಸಮಿತಿದ ಅಧ್ಯಕ್ಷರು ಅಂಚನೆ ಸರ್ವ ಸದಸ್ಯರು ಸೇರೊಂದು ಅಪ್ಪನ ಸೇವೆ ಒಮ್ಮತವಾಯಿನಂಚಿನ ಭಾವನೆಡು ಪರಸ್ಪರ ಪ್ರೀತಿ ಹೊಂದಾಣಿಕೆಡು ಕೆಲಸ ಕಾರ್ಯನು ಎಡ್ಡೆಡು ಮಲ್ತೊಂದು ಕುಲ್ಲೇರು ಅಂಚ ಆ ಪ್ರಕಾರ ಮುಲ್ಪ ಆ ಮೂಕಾಂಬಿಕಾ ಯುವ ಬಳಗ, ಮೂಕಾಂಬಿಕಾ ಮಹಿಳಾ ಮಂಡಳಿ, ಅವೇ ಪ್ರಕಾರ ಮೂಕಾಂಬಿಕಾ ಯುವತಿ ಮಂಡಲ, ಮೂಕಾಂಬಿಕಾ ಬಾಲವೃಂದ ಇನ್ ಪಣ್ಪಿನ ಐನು ವಿಭಾಗ ಉಂಡು. ಆ ಅಕುಲು ಮಾತಿರ್ಲ ಒಮ್ಮತವಾಯಿನಂಚಿನ ಭಾವನೆಡು ಅಪ್ಪನ ಸೇವೆನು ಮಲ್ತಿನೇಡಿದ ಅವರ ಈ ಕ್ಷೇತ್ರ ಈತು ಪ್ರಗತಿನ ಸಾಧಿಸವರೇ ಸಾಧ್ಯ ಅಂಡೆ ಅಂಚನೆ ನನಾತ್ ಅಭಿವೃದ್ಧಿ ಹೊಂದೋಡು ಪಣಪಿನ ಆಶೆ ಆಕಾಂಕ್ಷೆ ಮನಸ್ಸುಡುಂಡು. ಆತೆ ಅತ್ತ ಒಂದೇ ಪೂಜ್ಯ ಗುರುವರಿಯರ್ನ ಕನಸು ಈ ಸುತ್ತು ಪೌಳಿದ ಕೆಲಸ ಕಾರ್ಯ ಅವು ಪ್ರಗತಿಪತೊಟ್ಟು ಉಂಡು ಆಂಡಲ ನಿಧಾನಗತಿಟ್ಟು ಪೋಂದುಂಡು. ಆಂಡ ಆ ಬ್ರಹ್ಮಕಲಶದ ಆ ಪೊರ್ಲುನು ತೂಪುನಂಚಿನ ಸೌಭಾಗ್ಯ ಭಕ್ತರಿಗೂ ಅಪ್ಪೆ ಐನಾತು ಬೇಗ ಒದಗಿಸಿಕೊರಡು ಪಣ್ಪಿನ ಬೇಡಿಕೆಯನ್ನು ಸದಾ ಸಲ್ಲಿಸೋವಂದಿಲ್ಲ. ಆ ಪ್ರಕಾರ ಆ ಬೇಡಿಕೆ ಅಪ್ಪೆ ಈಡೇರಿಸುವರು ಪಣ್ಪಿನ ಪೂರ್ಣ ವಿಶ್ವಾಸಲ ನಮ್ಮಡ ಉಂಡು. ಆತೆ ಅತ್ತ ಒಂದೇ ಪೂಜ್ಯ ಗುರುವರಿಯರ್ನ ವೃಂದಾವನ ಆವರೆ ಉಂಡು. ಮುಲ್ಪ ಆ ಗಣಪತಿ ಗುಡಿ ಆಂಡು ನನ್ನ ದುಂಬುಗೂ ವೀರಭದ್ರನ ಗುಡಿ ಆವರೆ ಉಂಡು. ಬರ್ಪಿ ವರ್ಷಗೂ ನಮ್ಮ ನವಗ್ರಹದ ಆವರೆ ಉಂಡು. ಆತೆ ಅತ್ತ ಒಂದೇ ಚಂಡಿಕೆನ ಗುಡಿ ಇತ್ಯಾದಿಲು ಪೂರ ಅದು ಆ ಬ್ರಹ್ಮಕಲಶ ಮಲ್ಪೋಡು ಪಣಪಿನ ಆಸೆ ಉಂಡು. ನೆಕ್ ಹೆಚ್ಚಿನ ಭಕ್ತರನ್ನ ಪ್ರೋತ್ಸಾಹ ಸಹಕಾರವನ್ನು ನಮ್ಮ ನಿರೀಕ್ಷೆ ಮಲ್ತೊಂದಿಲ್ಲ. ಆ ನಿರೀಕ್ಷೆ ಪ್ರಕಾರ ಅಪ್ಪೆ ಸಾದಿ ತೊಜಪಾದು ಕೊರ್ಪೆರು ಪಣಪಿನ ಒಂಜಿ ನಂಬಿಕೆಲ ಪೂರ್ಣ ವಿಶ್ವಾಸಲ ನಮ್ಮಡು ಉಂಡು ಪಣಪಿನಕ್ಕೆ ಇಚ್ಛಿಸವೆ. ಚಂಡಿಕಾ ಯಾಗ ನಮ್ಮ ವರ್ಷೋಡು 2 ಸರ್ತಿ ಚಂಡಿಕಾ ಯಾಗ ಮಲ್ಪ ಒಂಜಿ ವಾರ್ಷಿಕ ಪ್ರತಿಷ್ಠಾ ಮಹೋತ್ಸವದ ಈ ಸುಸಂದರ್ಭ ಅಂಚನೆ ನವರಾತ್ರಿದ ಈ ಸಂದರ್ಭಡು ನವರಾತ್ರಿದ ಈ ದುರ್ಗಾಷ್ಟಮಿದ ಪುಣ್ಯ ದಿನೊಟ್ಟು ಒಂದೇನು ಆಚರಣೆ ಮಲ್ಪ ಇತ್ತು ಮೊಟ್ಟ ನಮ್ಮ ದೇವಸ್ಥಾನದ ಪರವಾದೇ ಈ ಚಂಡಿಕಾ ಯಾಗ ನಡತೊಂದು ಇತ್ತಂಡೆ ಆಂಡ ದಾದನ ಅಪ್ಪೆ ಕೃಪೆ ದೀಯರು ಈ ಸರ್ತಿ ನಮ್ಮ ಉಮಾನಾಥ್ ಹರಿಣಾಕ್ಷಿ ಸುವರ್ಣ ಮುಕುಲು ಚಿತ್ರಾಪುದಕಲು ಅಕುಲು ನೆತ್ತ ಸಂಪೂರ್ಣ ವೆಚ್ಚನು ಭರಿಸೋ ಒಂದು ಈ ಸೇವೆನ ಲೋಕ ಕಲ್ಯಾಣಾರ್ಥವಾದ ಈ ಸೇವೆನಕಲು ಮಲ್ಪಾದೇರು.
ಪಾಲಿಸೆ ಲಾಲಿಸೆ ಶ್ರೀಲತಾಂಗಿಯೇ ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ. ಜನುಮ ಜನುಮ ನಿನ್ನ ದರುಶನ ನೀಡಮ್ಮ, ಜನುಮ ಜನುಮ ನಿನ್ನ ದರುಶನ ನೀಡಮ್ಮ. ಹನುಮನೊಡೆಯನ ನಾಮ ಸ್ಮರಣೆ ನೀಡಮ್ಮ, ಹನುಮನೊಡೆಯನ ನಾಮ ಸ್ಮರಣೆ ನೀಡಮ್ಮ. ಸನ್ನುತೆ ವಿನುತೆ ದಾತೆ ಜಗನ್ಮಾತೆ, ಸನ್ನುತೆ ವಿನುತೆ ದಾತೆ ಜಗನ್ಮಾತೆ. ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ ಮೂಕಾಂಬಿಕೆಯೇ ಲೋಕಾಂಬಿಕೆಯೇ. ಶೈಲಸುತೆ ಎಲ್ಲೆಲ್ಲೂ ನೀನಿರುವೆ ಮೂಕಾಂಬಿಕೆ, ಎಲ್ಲೆಲ್ಲೂ ನೀನಿರುವೆ ಮೂಕಾಂಬಿಕೆ. ಆದರಿಲ್ಲಿರುವ ನಿನಗಿಲ್ಲ ಹೋಲಿಕೆ. ಆದಿಗುರು ಶಂಕರರ ತಪದ ಬಲವೇ ಸಾಕಾರ ನೀನಾದೆ ಜಗದಂಬಿಕೆ. ಎಲ್ಲೆಲ್ಲೂ ನೀನಿರುವೆ ಮೂಕಾಂಬಿಕೆ. ಕಲ್ಪನೆಗೆ ಮೀರಿದ ಕಲ್ಪಲತೆ ದಯಾರಸವಾಹಿನಿ ಧರ್ಮರತೆ. ಕಲ್ಪನೆಗೆ ಮೀರಿದ ಕಲ್ಪಲತೆ ದಯಾರಸವಾಹಿನಿ ಧರ್ಮರತೆ. ಆದಿಶಕ್ತಿನಿ ಅಮೃತ ವರ್ಷಿಣಿ, ಆ ಆದಿಶಕ್ತಿನಿ ಅಮೃತ ವರ್ಷಿಣಿ. ಅಂಬಾ ಶರಣು ಜಗಜನನಿ. ಎಲ್ಲೆಲ್ಲೂ ನೀನಿರುವೆ ಮೂಕಾಂಬಿಕೆ. ಜ್ಞಾನಗಂಗೆ ನೀ ಭಾರತಿ, ಸರ್ವಶಕ್ತಿ
ಸರ್ವಶಕ್ತಿ ನೀ ಶಿವನ ಸತಿ ಜ್ಞಾನಗಂಗೆ ನೀ ಭಾರತಿ ಸರ್ವಶಕ್ತಿ ನೀ ಶಿವನ ಸತಿ ಸರಸಿಜಾಕ್ಷನ ಶ್ರೀಮತಿ ಸರಸಿಜಾಕ್ಷನ ಶ್ರೀಮತಿ ಮೂರು ಶಕ್ತಿಗಳ ಮೂರುತಿ ಎಲ್ಲೆಲ್ಲೂ ನೀನಿರುವೆ ಮೂಕಾಂಬಿಕೆ ಆದರಿಲ್ಲಿರುವ ನಿನಗಿಲ್ಲ ಹೋಲಿಕೆ ಆದಿಗುರು ಶಂಕರರ ತಪದ ಬಲವೇ ಸಾಕಾರ ನೀನಾದೆ ಜಗದಂಬಿಕೆ ಎಲ್ಲೆಲ್ಲೂ ನೀನಿರುವೆ ಮೂಕಾಂಬಿಕೆ ಆರು ಒಂಜಿ ಲೋಕ ಕಲ್ಯಾಣಾರ್ಥವಾದ ಈ ಒಂಜಿ ಕ್ಷೇತ್ರಡು ಶಾಂತಿನಗರ ಪನ್ಪಿನ ಒಂಜಿ ಊರುಡು ಒಂಜಿ ನಿರ್ಮಾಣ ಮಲ್ಪಡು ಪನ್ಪಿನ ಉದ್ದೇಶವನ್ನು ದೀದು ಈ ಕ್ಷೇತ್ರವನ್ನು ನಿರ್ಮಾಣ ಮಲ್ತೇರು ಇನ್ನು ನಮ್ಮೊಟ್ಟುಗಾರ ಇಜ್ಜೆರಂಡಲ ಅರ್ನ ಒಂಜಿ ಅನುಗ್ರಹ ಆಶೀರ್ವಾದ ಸದಾ ಎಂಕ್ಲೆಗಿತ್ತದು ಈ ಒಂಜಿ ಕ್ಷೇತ್ರ ಅಭಿವೃದ್ಧಿ ಪಥಕ್ಕೂ ಏರೊಂದುಂಡು ಪನ್ಪಿನ ಸಮಿತಿದ ಬಾರಿ ಒಂಜಿ ಸಮಿತಿಗೆ ಖುಷಿ ಆವೊಂದುಂಡು ಅವೇ ರೀತಿ ವಾರ್ಷಿಕ ಜಾತ್ರೆ ಮಾರ್ಚ್ 13, 14, 15 ತಾರೀಕು ದಾನಿ 3 ದಿನ ಮುಲ್ಪ ನಡಪುಂಡು ನೆಕ್ಕ ಅನೇಕ ಭಕ್ತರು ಬತ್ತದು ವಿವಿಧ ರೀತಿಯ ಪೂಜೆಯನ್ನು ಸಲ್ಲಿಸಾವುದು ಅಕ್ಲಂಕ್ಲ ಇಷ್ಟಾರ್ಥನು ದೇವರಿ ನೆರವೇರಿಸಿಕೊಡ್ಪೇರೆಂದು ಭಕ್ತಿಡ್ ಬತ್ತ ಪ್ರಾರ್ಥನೆ ಮಲ್ಪೇರು ಅವು ಖಂಡಿತವಾದ ಮುಲ್ಪ ಅಕ್ಲಿ ಫಲ ತೆಗೆದನೆಂದು ಪನ್ಪಿನ ಆಶೆ ಎಂಕ್ಲ ಸಮಿತಿದಾದ ಉಂಡು ವಿಶೇಷ ನವರಾತ್ರಿ ಪೂಜೆದು ಅಂಚನೆ ಇನ್ನಿತ ಎನ್ಮಣೆ ದಿನದ ಪೂಜೆ ಚಂಡಿಕ ಹೋಮ ಕೂಡ ಕ್ಷೇತ್ರಡು ನಡಪುನು ಒಂದು ನೆತ್ತ ಉದ್ದೇಶ ಆತೆ ಲೋಕ ಕಲ್ಯಾಣದವಾದ ನಡಪುನ ಅಂಚಿನ ಒಂಜಿ ಪುಣ್ಯ ಕಾರ್ಯ ಅಪ್ಪೆ ಚಂಡಿಕೆನ ಒಂಜಿ ಮಹಾಪೂಜೆ ಇತ್ತೆ ಆತಂಡು ಅಂಚನೆ ಅನ್ನಪ್ರಸಾದನು ಅಲ್ಪ ಭಕ್ತರು ಸ್ವೀಕಾರ ಮಲ್ತೊಂದುಲ್ಲೇರು ನಿಜವಾದ ಸರ್ವ ಭಕ್ತರು ಮುಲ್ಪ ಬತ್ತದು ಒಂಜಿ ದುಂಬುದ ಆ ಸ್ವಾಮಿಲಿ ಎಂಚಿನ ಒಂಜಿ ಮಾರ್ಗದರ್ಶನ ಕೊಡ್ತೇರು ಅವೇ ರೀತಿಡಿ ಎಂಕುಲು ಇನಿಮುಟ್ಟಲ ನಡತೊಂದುಲ್ಲ ನೆತ್ತ ಉಸ್ತುವಾರಿಣಿ ನಮ್ಮ ಅರ್ನ ಮೆಗ್ಗಾಯನಂಚಿನ ಪ್ರೇಮಾನಂದೇರ್ನ ಮೆಗ್ಗಾಯನಂಚಿನ ವಿವೇಕಾನಂದೇರು ಧರ್ಮದರ್ಶಿಯಾದ ಮುಲ್ಪ ಎಂಕ್ಲ ಒಟ್ಟಿಗೆ ಪೂರ ಎಂಕ್ಲೆ ಆಶೀರ್ವಾದವನ್ನು ಕೊರೊಂದು ಆ ಕೆಲಸವನ್ನು ಮಲ್ಪ ಒಂದು ಮುಂದುವಳ್ತವನ್ನು ಅರವಹಿಸೊಂದೇರು ಅಂಚ ಆ ಒಂಜಿ ಪೊರ್ಲುದ ಈ ಒಂಜಿ ಕಾರ್ಯಕ್ರಮ ಪೊರ್ಲು ನಡಪೊಂದುಂಡು ಭಕ್ತಿರ ಮುಲ್ಪ ಅಕಲ್ನ ಎಂಚಿನ ಮನಸ್ಸುಡು ಇಷ್ಟ ಆರ್ತನು ನೆರವೇರಿಸಿಕೊಡೊಂದು ಅಪ್ಪೆಡ ಪ್ರಾರ್ಥನೆ ಮಲ್ಪೆರ ಅವು ನಿಜವಾದಲ ಕೈಗೂಡುನು ಒಂದು ಪನ್ಪಿನಕ್ಕೆ ಒಂಜಿ ಸಂಶಯ ಇಜ್ಜಿ ಅಂಚಾದ ಪುನಗ ಪ್ರತಿ ಒಂಜಿ ಕಾರ್ಯಕ್ರಮ ಮುಲ್ಪ ನಡತೊಂದುಂಡು ನಮ್ಮ ಸಮಿತಿ ಹಲವಾರು ಸಮಿತಿಲು ಮುಖಾಂಬಿಕ ಸೇವಾ ಸಮಿತಿ ಐಕೆ ಸಂಬಂಧಪಟ್ಟ 4 ಸಮಿತಿಲು ಮುಲ್ಪ ಕಾರ್ಯ ನಿರ್ವಹಣೆ ಮಲ್ಪುಂಡು ಅಂಚನೆ ಬೇತೆ ಬೇತೆ ಸಂಘ ಸಂಸ್ಥೆಗಳು ಬತ್ತದ ಮುಲ್ಪ ಜಾತ್ರೆ ಡಾವಡು ನವರಾತ್ರಿ ಡಾವಡು ಅಕ್ಲಂಕ್ಲ ಸೇವೆನೆ ಮಲ್ತದು ಅನ್ನ ಸಂತರ್ಪೆಡರ್ ಭಾಗ್ಯ ಒಂದು ಎಂಗ್ಲೆ ಸಹಕಾರ ಕೊರೊಂದಿಲ್ಲ ಅಕ್ಲೆಗ್ಲ ಈ ಪೊರ್ತುರು ಎಂಕ್ಲು ಅಭಿನಂದನೆ ಸಲ್ಲಿಸಾವ ಅವೇ ರೀತಿ ಇನ್ನಿತ ಎಲ್ಲದ ದಿನಲ ಅಂಚನೆ ಎಲ್ಲಂಜಿ ವಿಸರ್ಜನೆ ಪೂಜೆಲ ಮುಲ್ಪ ನಡಪುಂಡು ಅಂಚದು ನಮ್ಮ ಮಾತ ಭಕ್ತರು ಹೆಚ್ಚಿನ ಸಂಖ್ಯೆಡು ಬತ್ತದ ಮುಲ್ಪ ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತು ಕೊರ್ಪೇರಿ ಒಂದು ಪನ್ಪಿನ ಆಶೆ ಆಕಾಂಕ್ಷೆನ ಎಂಕುಲು ದೀವೊಂದುಲ್ಲ ಅವೇ ರೀತಿ ಒಂದು ಜೀರ್ಣೋದ್ಧಾರ ಆವಡು ಒಂದು ಪನ್ಪಿನ ಎಂಕುಲು ಒಂಜಿ ಕನಸಾದುಂಡು ಸಾಧಾರಣ 60% ಬೇಲೆ ಆತಂಡು ನನ್ನ ಒಂಜಿ 40% ಆಯ್ರಂಡು ಮಹಾಗಣಪತಿನ ಗುಡಿಲ ಪ್ರಾಪ್ತಿ ಆತನಂಕ್ ಅಂಚೆ ಬೇತೆ ಬೇತೆ ಗುಡಿಕುಲು ನನ್ನ ಆಯ್ರ ಉಂಡು ಐನಾತ್ ಭಕ್ತರು ಹೆಚ್ಚಿನ ಒಂಜಿ ಪ್ರೋತ್ಸಾಹ ಸಹಕಾರವನ್ನು ಕೊರ್ದು ಬರ್ಪಿನ ವರ್ಷಗ ಆಂಡಲ ಈ ಒಂಜಿ ಬ್ರಹ್ಮ ಕಲಸ ಆಪಿನಂಚಿನ ಪೊರ್ಲುನು ಎಂಕ್ಲೆಗೆ ಆ ದೇವರಿಗೆ ಅಕುಲು ಮನಸ್ಸು ಕೊರ್ದು ಎಂಕ್ಲನ ಕೈಟ್ ಅಂಚಿನ ಭಕ್ತನ ಕೈಟ್ ಮಲ್ಪ ಲೆಕ್ಕ ಅನುಗ್ರಹ ಮಲ್ಪಡೊಂದು ಪನ್ಪಿನ ಆಶೆನ ಸಮಿತಿ ಎಂಕ್ಲು ದೀತ ಆದಿಶಕ್ತಿ
ಅಮೃತವರ್ಷಿಣಿ ಅಮೃತವರ್ಷಿಣಿ ಅಂಬಾ ಶರಣೋ ಜಗಜನನಿ ಎಲ್ಲೆಲ್ಲೂ ನೀನಿರುವೆ ಮೂಕಾಂಬಿಕೆ. ಜ್ಞಾನಗಂಗೆ ನೀ ಭಾರತಿ ಸರ್ವಶಕ್ತಿ ನೀ ಶಿವನ ಸತಿ. ಜ್ಞಾನಗಂಗೆ ನೀ ಭಾರತಿ. ನವರಾತ್ರಿಯ ಮೊದಲ ದಿನದಂದು ತೋರಣ ಮುಹೂರ್ತ, ನಂತರ ಘಟ ಸ್ಥಾಪನೆಯೊಂದಿಗೆ ಮಹಾಪೂಜೆಯೊಂದಿಗೆ ಪ್ರತಿದಿನ ತ್ರಿಕಾಲ ಪೂಜೆ ಸಹಿತ ರಾತ್ರಿ 7 ಗಂಟೆಯಿಂದ 8:30ರವರೆಗೆ ಭಜನಾ ಕಾರ್ಯಕ್ರಮಗಳೊಂದಿಗೆ ಶ್ರೀ ಆದಿಮಾಯೆಯ ಕೃಪೆಗೆ ಪಾತ್ರರಾಗುತ್ತಾರೆ ಇಲ್ಲಿನ ಭಕ್ತಾದಿಗಳು. ಜಾತಿ ಮತ ಭೇದವಿಲ್ಲದೆ ಎಲ್ಲರೂ ಒಂದೇ ಎನ್ನುವ ಭಾವನೆಯೊಂದಿಗೆ ಭಕ್ತಿಯ ಶ್ರೀ ಮಹಾಮಾತೆಯನ್ನ ಒಲಿಸಿಕೊಳ್ಳುವ ಮೂಲ ಮಾರ್ಗವೆನ್ನುವಂತಹ ಕ್ಷೇತ್ರದ ದೇವಿಯ ಸೇವೆಯನ್ನು ಗೈದು ಕೆಲವೇ ತಿಂಗಳಲ್ಲಿ ಈ ಕ್ಷೇತ್ರದ ಬ್ರಹ್ಮ ಕಲಶೋತ್ಸವದ ಸೊಬಗನ್ನ ಕಣ್ತುಂಬಿಕೊಳ್ಳಲು ಇಲ್ಲಿನ ಭಕ್ತಾದಿಗಳು ಹಾತೊರೆಯುತ್ತಿದ್ದಾರೆ. ಶ್ರೀ ಮೂಕಾಂಬಿಕಾ ಮಾತೆ ಸದಾ ಹೀಗೆ ಎಲ್ಲರನ್ನ ಪೊರೆಯುತ್ತಿರಲಿ, ಆಶೀರ್ವದಿಸುತ್ತಿರಲಿ. ಭಕ್ತಿಯಿಂದ ಬೇಡಿದ ಸರ್ವ ಭಕ್ತಾದಿಗಳಿಗೆ ಸನ್ಮಂಗಳವನ್ನುಂಟು ಮಾಡಲಿ ಎಂದು ಪ್ರಾರ್ಥಿಸುತ್ತಾ ಈ ಕಾರ್ಯಕ್ರಮವನ್ನ ಮುಗಿಸುತ್ತಿದ್ದೇವೆ. ನಮಸ್ಕಾರ. ಸರ್ವಶಕ್ತಿ ನೀ ಶಿವನ ಸತಿ ಸರಸಿಜಾಕ್ಷಣ ಶ್ರೀಮತಿ ಸರಸಿಜಾಕ್ಷಣ ಶ್ರೀಮತಿ. ಮೂರು ಶಕ್ತಿಗಳ ಮೂರುತಿ ಎಲ್ಲೆಲ್ಲೂ ನೀನಿರುವೆ ಮೂಕಾಂಬಿಕೆ. ಆದರಿಲ್ಲಿರುವ ನಿನಗಿಲ್ಲ ಹೋಲಿಕೆ. ಆದಿಗುರು ಶಂಕರರ ತಪದ ಬಲವೇ ಸಾಕಾರ ನೀನಾದೆ ಜಗದಂಬಿಕೆ. ಎಲ್ಲೆಲ್ಲೂ ನೀನಿರುವೆ ಮೂಕಾಂಬಿಕೆ.